ಮೂರನೇ నుంచి ಲೈವ್ಗೆ ಬರ್ತದೆ ಒಂಚೂರು ದದನ ಗಜಿಬಿಜಿ ಆತನತ ಸೊ ಅವೆತ್ತ ಬಗ್ಗೆ ಕೇಂದ್ರ ಸೊ ಅಂಚಾದ ಅಡಿಗೆ ಡೈರೆಕ್ಟ್ ಪೋಂದಿಲ್ಲ ಜೀವಿತ ಮುರಡಿ ಲೈವ್ ದಾಯ್ತ ಮತ ಪಂಡೇರತ ಸೊ ಐಕಿನಿ ದಾದಂದ್ರೆ ಕ್ಲಾರಿಟಿ ಕೇಂದ್ರ ಬಂದಾರ ಇಲ್ಲಗೆ ಬೈದೆ ಇನಿ ಒಂಜತ್ತೊಂಜಿ ತೀರ್ಮಾನ ಓಡಿ ಎಂಕಲ ಜೀವಿತಗಳ ಬಾರಿ ಬೆಟ್ಟು ಲಡೈ ಬಂಡ ಲಡೈ ಗೈಸ್ ಅಬ್ಬೋ ಲಡೈ ಬಂದ್ ಬರ್ಬೈದೇನೆ ಆಕ್ಚುಲಿ ಎಲ್ಲಂಜಿ ರಾಹುಲ್ నుంచి ಅಡಿಗೆ ಗೈಸ್ ಅವತ್ತಿನ ಎಂಕಿ ಜಲ ಬೈದಿನ ಗೈಸ್ ಹಾಯ್ ಮತ್ತೆ ರೆಗ್ಯುಲರ್ ನಮಸ್ತೆ ಸೊ ದಿನ ಆಡತ್ತ ವ್ಲಾಗ್ ಮಲ್ ಬಂದೆ ಸೊ ಇನಿ ವ್ಲಾಗ್ ಮಲ್ ತಂದುಲ್ಲೆ ದಾದಪ್ಪನಾಗಿ ನೀ ಜೀವಿತನ ಇಲ್ಲಾಗ ಪೋಡ್ ಬಂದುಲ್ಲೆ ಸರ್ಪ್ರೈಸ್ ಆದ ಸೊ ಜಸ್ಟ್ ಜೀವಿತಡ ಪಂಡೇನು ಹೆಂಗೆ ಲೊಕೇಶನ್ ಕಡಪಲ್ಲ ಎಲ್ಲೆಲ್ಲ ಅಂಚಿರ ಬರ್ಪೆ ಬಂದು ಬಟ್ ಏನು ಇನಿಯೇ ಪೋಂದುಲ್ಲೆ ಸೊ ಆಯ್ತಾ ಕಂಪ್ಲೀಟ್ ವ್ಲಾಗ್ ಬೊಕ್ಕ ಕೋಡೆ ಮೂರನೇ నుంచి ಲೈವ್ಗೆ ಬರ್ತದೆ ಒಂಚೂರು ದದನ ಗಜಿಬಿಜಿ ಆತನತ ಸೊ ಅವೆತ್ತ ಬಗ್ಗೆ ಕೇಂದ್ರ ಸೊ ಅಂಚಾದ ಅಡಿಗೆ ಡೈರೆಕ್ಟ್ ಪೋಂದುಲ್ಲೆ ಸುಮಾರು ಜನ ಎಂಕ್ ಮೆಸೇಜ್ ವಾಯ್ಸ್ ಮೆಸೇಜ್ ಪೂರ ಪಾರ್ದಾರು ಅಂಚ ಪನೊಂದುಲೇರು ಇಂಚ ಪನೊಂದುಲೇರು ಪಂದು ಸೊ ಅವೇನು ನಿಕ್ಲೆಗೆ ಈ ವ್ಲಾಗ್ ಕಂಪ್ಲೀಟ್ ಎಂಚಿನ ಕ್ಲಾರಿಟಿ ಕೊರಪ ಓಕೆನಾ ಸೊ ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿರ್ಲಿಲ್ಲ ಅಂಚಿನ ವಿಜಯ ಕವಿತಾಸ್ ವರ್ಲ್ಡ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಲೆ ಪನ್ನೊಂದು ಬಲೆ ವಿತ ವ್ಲಾಗ್ ಶುರು ಮನ್ಪುಗ ಎಸ್ ವ್ಲಾಗ್ ಸ್ಟಾರ್ಟ್ ಅನ್ನ ಪ್ರತಿ ಸಲ ಪನ್ ಬೆಂಕ್ಲೆಲ್ಲ ಅಮ್ಮ ಮನ್ಪುಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಅಂಡ್ ಶಾಂಪೂ ಅನ್ನೋದು ಡ್ಯಾಂಡ್ರಫ್ ಲಾಂಗ್ ಹೇರ್ ತಿಕ್ ಹೇರ್ ಬ್ಲಾಕ್ ಹೇರ್ ಶೈನ್ ಹೇರ್ ಫುಲ್ ಮಾತೆಗ್ಲ ಹೆಲ್ಪ್ ಆಗ್ಬೋದು ನಿಕ್ಲಿಕ್ಲೆ ಬೋರ್ಡ್ ಇತ್ತು ಡಿಸ್ಕ್ರಿಪ್ಷನ್ ಫೋನ್ ಮಾಡಿ ವಾಟ್ಸಪ್ ಹಾಯ್ ಪಂದು ಮೆಸೇಜ್ ಮಾಡಿ ಮಿಕ್ಲ ಪೂರ ಡೀಟೇಲ್ಸ್ ಬರ್ಕೊಂಡು ಆ್ಯಂಡ್ ಮೂರ್ ರಿವ್ಯೂಸ್ ಆ್ಯಂಡ್ ಅಪ್ಡೇಟ್ಸ್ ಕಾದು ಇನ್ಸ್ಟಾಗ್ರಾಮ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಅಂಡ್ ಶಾಂಪೂ ಪೇಜ್ ಉಂಟು ಸೊ ಫಾಲೋ ಮಂತೋಲ್ನೆ ಅಂಚೆನೆ ಐಟ ರಿವ್ಯೂಸ್ ಚೆಕ್ ಮಂತೋಲ್ನೆ ಓಕೆ ಸದ್ಯಕ್ಕೆ ಅಡೆ ಪೋಂದಿಲ್ಲ ಸೊ ಲೆಟ್ಸ್ ಗೋ ಓಲ್ಲರು ಎಸ್ ಯಾ ನೀನು ಓಡೆ ಬೈದ ಗೊತ್ತುಂಡ ತುಲೆ ಓಡೆ ಬೈದ ನಿತ್ಯ ಗೊತ್ತಾವು ಒಳ್ಳೆ ಹಾಯ್ ಮನ್ಪು ಮಾರಾಯ ತುಲೆ ಇನಿ ಒಂಚೂರು ಎನರ್ಜಿ ಉಂಡೆ ಇಜಿನಾಗ ಎನರ್ಜಿ ಇಜ್ಜಾಡು ನಾನು ಜೀವಿತ ನಡೆಗೆ ಬೈದೆ ಜೀವಿತ ಗೊತ್ತಿಜಿ ಬರ್ಪಿನ ಲೊಕೇಶನ್ ಬರ್ರ ಅಂದಿತ್ತೆ ಎಲ್ಲ ಮಿನಿ ಬರ್ಪೆ ಬಣ್ಣದು ಸೊ ಇನಿ ಇಂಚಿ ಬರ್ರ ಎತ್ತರ ಅಂದ್ರೆ ಸೀದಾ ಇಂಚಿಗೆ ಬತ್ತೆ ಜೀವಿತ ಅಂತ ಹೋಜಾರ ತುಲೆ ನೀರ್ ಬರೋದಿಲ್ಲ ಎಡಗಾಯ್ತದೆ ತೊಂದೆ ಫೈನಲಿ ಬರ್ತೀರಿ ನಮ್ಮೆಲ್ಲಡಿ ಕರೆಯದೆ ಬಂದಾತತಿ ಇನಿ ಕರೆಯದೆ ಬಂದಾತತಿ ಪನಂದು ಬರ್ತೀನಿ ಎಲ್ಲ ಬರ್ತಾರೆ ಬಂದಿರ್ತೀರಿ ಎಲ್ಲ ದೇವಸ್ಥಾನಕ್ಕೆ ಹೋಗ್ತಾರೆ ಫುಲ್ ಫ್ರೀ ಇತ್ತೆ ಎಂಕಲ ಜೀವಿತಗಳ ಬಾರಿ ಬೆಟ್ಟು ಲಡೈ ಬಂಡ ಲಡೈ ಗೈಸ್ ಅಬ್ಬೋ ಲಡೈ ಬಂದ್ ಬರ್ಬೈದೇನೆ ಆಕ್ಚುಲಿ ಅಂದು ಏನ ಕಮೆಂಟ್ ಬರ್ದಿತ್ತಾರ ಅದಕ್ಕೆ ಲಡೈ ಅಂತ ಬರ್ತೀವಿ ಅವಸ್ಥೆನೆ ಮಾರ ಕೆಲವೇನ ಕಮೆಂಟ್ ಮಾಡ್ತಾರೆ ಓರೆ ನಾವು ಲಾಕ್ ಡೋರಿ ಬರ್ತಿದ್ದೀನಿ ನಾವು ಲಡೈ ಹಣ್ಣು ಬಂದೇ ಇರ್ತಾನ ಬುಕ್ಕೆಂಚಿನ ಬಂಡಿನ ಸಿಂಪತಿ ಸಿಂಪತಿ ಗ್ರೇಟ್ ಮನ್ಪುನ ಮೆಗ್ಗೆಗನ್ ಮನ್ಪುನ ಪಕ್ಕಡೆಲ್ಲ ತುಲೆ ಪಾಪ ಅಲ್ಲ ನಾಳೆ ಕಟ್ಟರ್ ಬೂಳು ಅವು ಏರಂದ್ಲ ಗೊತ್ತುಂಡತ ಗೊತ್ತುಂಟು ಅವು ಗೊತ್ತಿತ್ತಿಲ್ಲ ನಾವು ಪಕ್ಕಡಿದ್ರೆ ಆಯ್ತ ಬಗ್ಗೆ ಮಾಡ್ತೀವಿ ಮತ್ತೆ ಆಗ್ಬಿಟ್ಟು ಸೂಪರ್ ಎಂಕಲ ಜೀವಿತಗಳ ಭಯಂಕರ ಬೆಟ್ಟು ಜೀವಿತ ಎಕ್ಸಲೆಂಟ್ ಆಗ್ಲಿ ಬೆಟ್ಟು ಬಂದು ಬಣ್ಣದಲ್ಲಿ ಕುಜಲ್ ಕಾತೊಂದುಲ್ಲಾರತ ಮಾರಿ ನಿಕ್ಲೆಗೆ ದಾಯ್ತಪ್ಪ ನೋಡು ಯಾನ್ ಮುರಣಿ ಲೈವ್ ಪಂಡಾರತ ಪ್ರಶಾಂತ್ ಪೂಜಾರಿ ಪುದರ ಈತ್ ನೆಟ್ ಎನ್ನೆಟ್ ಈತ್ ನೆಟ ಬರ್ತದ ಒಂಜಿ ಕಮೆಂಟ್ ಲೆಜ್ಜಿದ ಆಲೆಜ್ಜಿ ಇತ್ತ ಏನ್ ಫ್ಯಾನ್ ನಿಂಗೆ ಗೊತ್ತುಜಿ ಫ್ಯಾನ್ ಬಂದ ಅಯ್ಯೋ ದೇವರೇ ಅಂಚ ಅಂಚಪುರ ಎಂಕ್ಲೆಗ್ ದಾಲ ಆತಿಜಿ ನೀ ಬರ್ತೆ ಸೊ ಮುರಾಣಿ ಎಲ್ಲ ಎತ್ತದಿತ್ತೇರಿ ಮುರಾಣಿ ಬರ್ರೆ ಗಾಯ್ಜಿ ಅಂಚ ಇನಿ ಹನಂದೆ ಬರ್ತೀನಿ ಎಲ್ಲ ಬರ್ದಿದ್ಯ ಬರ್ತೆ ಬಂಡ ಖುಷಿ ಆಂಡ್ ಅಕ್ಕ ಬರ್ತೀನ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಆಕ್ಚುಲಿ ಯಾನ್ ಪೋತು ಅಕ್ಕಕ್ಕೆ ಓಡೆ ಬೈದ್ರು ರಾಹುಲ್ ಐಕೆ ಅದು ಕೇಳಿದೆ ಕಾಲ್ ಅಂತಿದ್ದು ಫಸ್ಟಿಗೆ ಬರ್ಪ ಇಲ್ಲ ಉಲ್ಲಾರ ಬರ್ತದ ಲ್ಯಾಂಡ್ ಆಯ್ನ ಅಂತ ಬಂಡಾರ ಲ್ಯಾಂಡ್ ಆಯ್ಕಪ್ಪ ಪೂಜಾರ ಗೊತ್ತಿತ್ತು
ಅಂಚ ಗೈಸ್ ಅವೇ ರೇಟ್ ಕಮೆಂಟ್ ಮಾಡಿದ್ರೆ ದಾಲ ಬಂಡ್ರೆ ಆಗ್ಬೋದು ಅವು ಎಂತ ಅಡೆ ಮಾಡ್ಕೊಂಡು ಬಂದ್ರೆ ಕಾತೊಂದು ಉಪ್ಪು ಅವ್ ಮೇನ್ ಏನಿಲ್ಲ ಗೊತ್ತುಂಡು ಸೊ ಗಲಾಟೆ ಬರೋದು ಆಲ ಇಜ್ಜಿ ಗೈಸ್ ಬೊಕ ಕೆಲವು ಹಣ್ಣೆನ ತೋರ್ಪಾರು ಮುಕ್ಳು ದಾದನದು ಅದು ಪಂಡ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಅದು ದೂರ ಆತೇರು ಅಂಚ ಇಂಚ ಆಗ ಆರನ್ನ ವರ್ಕ್ ಬಿಸಿ ಇಲ್ಲ ಯಾನ್ ಎಂದ ಬೇಲೆ ಬಿಸಿ ಇಲ್ಲ ಯಾನ್ಲ ಕುಡ್ಲಡೈತೆ ವರ್ಕ್ ಮನ್ಪುನು ಅಂದ್ ಸ್ಕ್ರೀನ್ ಶಾಟ್ ಮಾಡೋ ಒಂದು ಕುಲ್ಲು ಎಂಕಲ್ ಕೋಡೆ ಬಕ್ಕಲ್ಲ ಎಂದ ಗೊತ್ತೆ ಕೋಡೆ ಲೈವ್ ಹೋದಿತ್ತೆ ಅದನ್ನ ಬೈಜಿ ಆತ ಮಲ್ಲ ಫ್ಯಾನ್ ಅಡು ಹೊಡಿತೇನದ ಮಲ್ಲ ಫ್ಯಾನ್ ಕವಿತಪ್ಪನ ಲಂಡನ್ ಮೀನು ಮಂತ ನಿನ್ನ ಬ್ಲಾಗ್ ನಡಕೊಂಡು ದುಃಖನೋ ಇತ್ತು ಒಲವಲ್ಲ ಕೂಡ ಕಮೆಂಟಿಂಗ್ ನೆಕ್ ಬ್ಲಾಗ್ ಮಂತಿ ನೆಕ್ ಈ ಎಡ್ಡೆ ಪೂಜೆ ಮಾರ್ರೆ ಅಕ್ಕನ ಹೇಟ್ ಮಂತ್ಕೋತಾಗೆ ನಾನು ಉಲ್ಲ ಮಂತ್ ಅಕ್ಕನ ಹೇಟ್ ಮಂತದಿಲ್ಲ ಸೊ ಕ್ಲಾರಿಟಿ ದಿಕ್ಕಣಲ್ಲ ನಿಗ್ಲಿಗೆ ಅವು ಏರುದಕ್ಕ ಪ್ರಶಾಂತ್ ಪೂಜಾರಿ ಕೊಂಚ ಕಮೆಂಟ್ ಅನ್ಪಣಕ್ಕೆ ಪ್ರಸಾದ ಪೂಜಾರಿ ಎಂಜಿನ ಓ ಡ್ರೆಸ್ ಎಂಡಿ ಪೂಜಾರಿ ಇದನ್ನ ಏರಲ್ಲ ಅದಿಪ್ಪು ಸಂಬಂಧದಾಗಲೇ ಕೆಲವು ಎರಾಂಡಲ್ಲ ಮೂಲೆಡು ಕಮ್ಮಿ ಜನ ಕುಟುಂಬದಲ್ಲಿ ಹಾಕಿರಿ ಅಂಚತ್ತೆ ಇನ್ನ ಹೇಟರ್ಸ್ ಗುಂಡು ಟೈಮ್ ಪನ್ಯಾನ ಈ ಪನೋದು ಉಪ್ಪಾರದೆ ಸೊ ಅವೆನ್ ಪನ್ಯಾನ ಎಡ್ಡೆ ಎಡ್ಡೆ ಪುನಗ ಮಸ್ತ್ ಉಪ್ಪೇರ ಐತ ಪಿರೌಡು ಕೆಲವು ಉಪ್ಪೇರು ಅದಕ್ಕೆ ದಾಲ ಅನ್ಪಲಕ ಹೆಜ್ಜಿ ಸೊ ಭತ್ತ ಖುಷಿಯಾಂಡು ಭತ್ತ ಆತು ಭತ್ತೆ ಖುಷಿಯಾಂಡು ಮುಲ್ತು ತೊಕ್ಕೊಟ್ಟಿಡ್ದು ಮುಲ್ಪಾಗ 2 ನಿಮಿಷ ಪುನಗೆ ಯಾನು ಅಡ್ರೆಸ್ ಪನ್ಪುಜಿ ಯಾನ್ ಮಾತ್ರ 10 ನಿಮಿಷ ರೀಚ್ ಆಯ್ನ ಸುತ್ತ ಅದು ಅವಲ ಮುರಣಿ ಶಾಂಪೂ ಕಡಪಾರ ಅಡ್ರೆಸ್ ಕಡಪ ಇತ್ತೇರು ಅಂಚ ಅದು ಆ ಅಡ್ರೆಸ್ ಮುಖಾಂತರ ಬದ ಲೊಕೇಶನ್ ಕಡಪ ಆಯ್ನ ಅಂಚ ಗೊತ್ತಾಯ್ನೆ ವಾ ಪ್ಲೇಸ್ ಪನ್ಪುಜಿ ತೊಕ್ಕೋಟ ಆತೆ ಬಂತ ಮಾತೆಲ್ಲ ಬರ್ತಾನೆ ಇಡಿಗೆ ಯಾಮತ್ತೆಗೆಲ್ಲ ಪ್ರಾಬ್ಲಮ್ ಇದ್ದಲ್ಲ ಹೌದು ಸೆಟ್ ಆಯ್ತು ವ್ಲಾಗ್ ಇಂಚಾಲ್ ತೊದಿತ್ತೆ ಹಾಗೆ ಅಂಚನೆ ಪಡಪ್ಪ ಜೀತಾಗ ಕಂಟೆಂಟ್ ಆಪು ನನ್ನ ಗೈಸ್ ಯಾನ್ ಜೀವಿತಾಡ ಬನ್ನಿ ಸ್ಪೆಷಲ್ ಮಂತದ ರಾಹುಲ್ ಕೊರ್ಲೇದಕ್ ಫಸ್ಟ್ ಟ್ರೈ ಇಂಕ್ ಕೊರ್ಲ ఒక ಜಿಲಾಬ್ ಶುರು ಆವಗೆ ಎಂಚ ರಾಹುಲ್ నుంచి అడిగండి గైస్ అవుతి నెంకి జిలాబ్ అయిన గైస్ ಬೋಡದಾಲ ದೊನ್ನೆ ಬೋಡ ಪೆಟ್ಟಿಗೆ ಓ ಹಲೋ ದೊನ್ನೆ ಬೋಡ ಅಂದ್ರೆ ಆಯ್ ಬಚ್ಚಿದ ದಾಲೆ ಜಂಚ ಇತ್ತೆ ಗುಂಡು ಅತ್ತ ತೂಲೆ ಇತ್ತೆ ಬಚ್ಚಿದೆ ಗುಂಡು ಮ್ಯಾನ್ ದೊಂಟೆ ಮ್ಯಾನ್ ಆತಿ ತುಲೆ ಇತ್ತೇವೆ ಅರ್ನ ವ್ಲಾಗ್ ಪಂಡೇರಿ ಐಸ್ ಕ್ರೀಮ್ ನೀನ್ ಪೂಜಾರ ನೆಂಕ್ ವಾಡೋದಿಲ್ಲ ಇತ್ತು ಐಸ್ ಕ್ರೀಮ್ ನನ್ನ ಡಯಟ್ ಲೆಜ್ಜಿದಾಲ ಇಜ್ಜಿ ಏನ್ ಅಂಚಿ ಬರ್ರಲ್ಲಿ ಅಂತೇರಿ ಜೀವಿತ ಅಂಚಿ ಬರ್ರಲ್ಲಿ ಅಂತೇರಿ ಜೀವಿತ ಅಲ್ಪ ಒತ್ತಾರೆ ಆತ ಜಿಗೆ ಅಂಚ ಅದು ಬರಚ್ಚಿ ಬಂದೇರಿ ಹಾ ವ್ಲಾಗ್ ತೋಪ ಹೊಚ್ಚಿ ಬಂಡೇರಿ ಬರೋಲಿ ವ್ಲಾಗ್ ತೋಪ ಹೊಚ್ಚಿ ಬಂಡೇರಿ ಇದ್ರೆ ಶೋಕು ನಾನು ಸೂಪರ್ ಉಂಟು ಗೊತ್ತಾಣದ ಜೀವಿತಗಳ ಇಂಕಲ ಏತ್ ಗಲಾಟೆ ಹಾಕಂದು ಬಂದು ಒಂದು ಹೈಲೈಟ್ ಮಾಡ್ರೆ ಅಂಚ ಜೀವಿತ ಮುರಣಿ ಲೈವ್ ಅಂಚಪುರ ಪಂಡರ ತೈಕಿ ಅನ್ನಕ್ಲೆ ಇಲ್ಲಡೆಗೆ ಬೈದೆ ಇನಿ ಮಾತ್ರ ಒಂದು ತೀರ್ಮಾನ ಓಡೆ ಅಂದತ್ತ ನನ್ನ ಕೋಪಡ ಅಂತ ಜೀವಿತ ಮುರಣಿ ಲೈವ್ ದಾಯ್ತು ಮತ ಪಂಡೇರತ ಸೊ ಐಕಿನಿ ದಾದಂದ್ರೆ ಕ್ಲಾರಿಟಿ ಕೇನ್ಕ ಬಂದಾರ ಇಲ್ಲಗೆ ಬೈದೆ ಇನಿ ಒಂಜತ್ತೊಂಜಿ ತೀರ್ಮಾನ ಓಡಿ ಹೆಂಗೆ ತೆಲಿಕೆ ಮುಂಡಿ ಸತ್ಯ ಬಂದಾಗ ನಮಕ್ ತೆಲಿಕೆ ಬರ್ಪುಜಿಗೆ ಸುಳ್ಳು ಬಂದಾಗ ಜೋರ್ ತೆಲಿಕೆ ಅವಳು ಹೆಂಗೆ ಜಾಸ್ತಿ ಸುಳ್ಳು ಬಂದಾಗ ಐಸ್ ಕ್ರೀಮ್ ಕಾಣತ್ತೇಳು ಪಿಸ್ತಾ ಒಂದು ಯಾವುಂಡೆ ಗೈಸ್ ಎನ್ನ ಬಂಜಿಗೆ ಬಲ್ಲೆ ಯಾನ್ ಉಳ್ಳೇದು ಕೆಜಿ ಒಕ್ಕಡೆ ಮರಂದು ಜಾಸ್ತಿ ಅಡ ಇಕ್ಕೋಯ್ನೆ ತುಳಿ 2 ಸ್ಕೂಪ್ ಜಾಸ್ತಿ ಉಂಡ 4 ಸ್ಕೂಪ್ ಉಂಟು 4 ಸ್ಕೂಪ್ ಬಾರ್ದೇರಿ ನೇನು ಇಂಚ ಮುಗಿಪುನು ಆಯ್ಕೊರ್ಲೆ ರಾಹುಲ್ದು ಬಾಯ್ ಬಾಯ್ എന്നൊട്ടിಗೆ ಬರ್ಪೇರು ಮೇರ್ಲ ಅಕ್ಕ ನಡೆ ಬರಂಡು ಗೈಸ್ ಅವ ನಮ್ಮ ಬ್ಲಾಗ್ ತೂಪನ್ನವ ಬಾಳೆ ತೋರಿಸ್ಕೊಳ್ಳಿ ಕಿಂದಿ ಬಾಕೊಂಡು ಲಚ್ಚ ಬೈಜೆಟ್ ಗೈಸ್ ನಾವು ಲಚ್ಚ ಬರಿ ಗಾಡಿ ಒನ್ ಡೇ ಸ್ಟೇಯಿಂಗ್ ಇನ್ ಜೀವಿತಾ ಝೋನ್ ಲಚ್ಚಸ್ ರಿಯಾಕ್ಷನ್